ನಾಣ್ಯ ಬೆಚ್ಚೋಡ್ಕೊಂಡು ನಿಖಿಲ ಬೆಚ್ಚೋಡೆ ಬರ್ತದೆ ಕ್ರೋಧನೆ ಕೋಡಬದಾದ ಕ್ರೋಧನೆ ಏರಿಯ ಕೋಡ ಕ್ರೋಧನೆ ಎನ್ನ ಪುದಾರ ಯಾನೆ ತುಂಟು ಮಡಿ ಮಾಡ್ಕೊಂಡಾಯಿ ಅಂದ ಮಂಡಿ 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 ಅಂದು ಎಂತ ಮಡಿವಾಳಿ ಮುಡಿವಾಳನೆ ಕಷಾಯ ಮಾಡ್ತಾರೆ ಮಡಿವಾಳಿ ದಾನೆ ಬಳ್ಳಿ ದಾನೇನಮ್ಮ ಮಂಡೆ ಹಾಲಾಪು ತುಳೆ ನರಮಾನ್ಯ ಆಯ್ನಾಗಿ ಬಿದಾಯ್ಡು ಒಲ್ಪಲ ಎಂಚೆ ಎತ್ತೆ ನೆಮ್ಮದಿಲ ಪಡಿ ಎತ್ತು ಸಂತೋಷಲ ಪಡಿ ಇಲ್ಲವೇ ನೆಮ್ಮದಿ ಇಜ್ಜ ಆಯ್ ನರಮಾನ್ಯ ಅತ್ತಾಯಿ ದಾನೇನಮ್ಮ ಕಟ್ಟೆ ಗೋಯಲು ಬುರ್ನ ಕಟ್ಟೆ ಗೋಯಲು ಬುರ್ನ ಮಂಡ್ಯ ಚಾಂಪುನ ನರಮಾನ್ಯ ಲೆಕ್ಕ ಅಂತ ತೋಜ್ವೇನ ಕುಕರಿನ ಕಟ್ಟೆಯನ್ನು ಕಂಡು ದಂಡ ಕೊಂಡುವೆ ಮತ ದಯಪಂಡ ನಂಗೆ ಅಗತ್ಯ ಪಕ್ಕ ಅಂಗಡಿ ಹೋದ್ ಪತ್ತಂಬರ ಒಂದೊಂದೇ ಕಂಡದ ಅಲ್ಲಕೊಂಡ್ರು ಸತ್ಯದ ಮತ ಸಮಸ್ಯೆ ಎತ್ತಿ ಉಡೆತಿನ ಮಂಡೆ ಬತ್ತಿಜ ಓಡನಲ್ಲ ಪೋಯ್ ಬುಳಿದಿನ ಮಂಡೆ വെച്ചവണ്ണ ನೀನರ್ದು ಉದ್ದ ಅಂತ ನೀನರ್ದು ಕುದ್ಯ ಏನಾರ್ದು ಉದ್ದ ಏನಾರ್ದು ಕುದ್ಯ ಏನಾರ್ದು ಉಸಾರು ಉಳ್ಳಾರೆ ಏನಾರ್ದು ಎಚ್ಚ ತಿನ್ಪಲ್ಲ ಮಂಡೆ ಎಚ್ಚ ತೋರ ಎಂಕ ಬೋಡಾಯಿಲ ಕಚ್ಚಲ್ಲ ಅವು ತಾರೆ ವೆಚ್ಚ ನಾನು ಉಸರಿ ಜಾಪ ಉಸಾರಿದ್ದಿ ನನ್ನ ಮರ್ತು ಮಾಡ್ತದೆ ಉಸಾರದತ್ತು ಉಸಾರು ಉಳ್ಳಾರು ಉಸಾರ್ಯ ಮಾರ್ದು ಬರುವಾಗ ಮುಲ್ಪ ಮಾತ ಉಳ್ಳಾದ ನಮ್ಮ ಮಾತೆರೆಲ್ಲ ಒಟ್ಟು ಕುಳ್ಳಾದೆ ದುಡ್ಡು ಕಟ್ಟಿ ಒಂಜಿ ಸೇರಿ ಕುರ್ಲುಗು ಮಾರ್ದು ಬರುವಲ್ಲ ಅಂಚಿನ ಕುಡಿದ್ಯ ಆತು ಉಸಾರಿತ್ರ ನೀನೊಂದು ತಾಂಕೋಲೆ ಆತು ಸತ್ತ ನಿನ್ನ ಪುಣ್ಯ ಪುಣ್ಯ ಎಂಚಿನೆ ಆತು ಉಸಾರ್ತದೆ ಅಂತಿದ್ದೆ ತಾರೆ ವೆಚ್ಚ ಇದೆ ಒಂಜಿ ಬಾತೆರೆ ಗೊತ್ತುಂಡ ನಿಕ್ಕ ನಂಜಿ ಪರವಲ್ಲಿ ನಂಜತ್ತನ್ನ ನಿನ್ನ ಬಾತೆರೆ ರೋಡ್ ಜೊಂದ ಅಂಚತ್ತೆ ಸಂಸಾರ ಮಾಡ್ತಾ ಕೊಲ್ಲುಡು ಬೋಡು ನಾಡ ಒಂಜ ಬುಡೆದ್ದಿದಾಳ ಕಲ್ತದ ಪೆರವಲ್ಲಿ ಕಂಡನಿ ಎಡ್ಡೆ ಕಲ್ತನ ಅಯ್ಯವು ಇಚ್ಚಿನ ಕಂಡನಿ ಬಸ್ತು ಕಲ್ತದ ಕೂಡ ಬುಡೆದ್ದಿದಾಳ ಕಲ್ಪನ್ನಲ್ಲ ವಿಷಯ ಅಂದ ಇಂದು ಬುಡೆದ್ದಿಲ ಕಲ್ತನ ಕಂಡನಿಲ ಕಲ್ತನ ನಮ್ಗತಿ ಮದುವೆ ಆದ 1 ವರ್ಷದ ವಿಚ್ಛೇದನ ನಿಗಂಟವೆ ನಿಗಂಟ ದಯಬಂಡ ಮೇನ ಬಲ್ಲಿ ಕಾಲು ವರ್ಕು ಜಾಲಿ ಆರ್ನ ಬಲ್ಲಕ್ಕೆ ಬಿಯ ಹೋಗಿ ಏರಂಡಲ್ಲ ಒರಿ ತಗ್ಗೋಡಮ್ಮ ತಗ್ಗೋಡು ಒಡೆ ತಗ್ಗೋಡಿ ಬದುಕಡೆ ಕಂಡನಿ ಒಡೆ ತಗ್ಗೋಡು ಬುಡೆದ್ದಿ ತಗ್ಗೋಡು ಇದೆ ಈರು ಇರ್ಲ ಇಲ್ಲ ಬುಡೆದ್ದಿ ಬನ್ನಕ ಕೇಳ್ಬಾರ ಯಾವ ಎನ್ನ ಬುಡೆದ್ದಿ ಬಲ್ಲಕ ಇಲ್ಲ ಈರು ಕೇಳ್ಯಾರೆ ಎನ್ನ ಬುಡೆದ್ದಿ ಯಾನ್ ಬಲ್ಲಕ ಕೇಳ್ಬೋದು ಐಕ ಬಲ್ಲೆ ಅದು ಬರ್ಚಂದ ಪಂಪುಜಿ ನೀನು ಲೆಕ್ಕ ಯಾನ್ ಪಾತೆರ್ಜಿ ಬೇರೆ ಯಾನ್ ಪಾತೆರ್ಜಿ ವಿವಾದ ಈ ಲೋಕಡ ಪಾತೆರ್ಜಿ ನಾಲೈ ಸಮಾಜ ನಲ್ಯಾರಲ ಬನ್ನು ಕೆರುವೆ ಮುಖಂಡಿಗೆ ಈಸಾಯ ಬಂಟೆಣ್ಣ ಏನ್ ತುಂಬ ದಿಂಜ ದಿಕ್ಕಡ ಬಂಟೆ ನಾನೂರ ಇದ್ದರ ಬಂಟೆ ಆನಿಲೂರ ಇದ್ದ ಬಂಡೆ ನರಮ್ಮಾಣಿ ಎಂಚ ಗೊತ್ತುಂಡಿ ಎಂಚೆ ಪೋಡು ನರಮ್ಮಾಣಿ ಸಾಧಾರಣ 35 ವರ್ಷ ಕರಿಬುಕ್ಕ ಆಯನ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ಕೊಂಡು ಸ್ಥಿತಿಗೆ ಬರ್ಪೆ ಮಲ್ಪೋಡು ಬುಕ್ಕ ಆಲೋಚನೆ ಮಾಡ್ಬೋದು ಯಾನ್ ಎಂಚ ಇಪ್ಪೋಡು 4 ಗಂಟೆ ಒಟ್ಟಿಗೆ ಎಂಚಪ್ಪೋಡು ಇಲ್ಲ ಎಂಚಪ್ಪೋಡು నేను ಆಲೋಚನೆ ಮಾಡ್ಬೋದು ದಾಯ ಅಂತ ಆಲೋಚನೆ ಮಾಡ್ಬೋದು 35 ವರ್ಷ ಒಟ್ಟು ಬುಕ್ಕ ಇವತ್ತು ಕಥೆ ಒಂದು ಕೇಳಿ ನರಮಣಿ ಒಂದು ಬದುಕಲಿ 8 ವರ್ಷ ಬದುಕಿದೆ 100 ವರ್ಷ ಉಂಟು 100 ವರ್ಷ ಒಲ್ಪಾಡ್ತ 100 ವರ್ಷ 100 ವರ್ಷ ನರಮಣಿಯನ್ನು ಕಾಲತ್ತಾವ ದೇವೇರು ಕೊಡ್ತಾನ ಆಯುಷ್ಯ ದೇವೇರು ನರಮಣಿಗೆ 35 ಮಾತ್ರ ಕೊಡ್ತೇನೆ ಏರು ಬನ್ನಿ ಒರಿನ ಮಾತ ಒರಿನಕಲ್ಲ ನಟ್ಟನ ಆಯ್ಸ ಅವಗೊತ್ತುಂಡೆ ಅಂದ ಅವಳ ನರಮಣ್ಯನ ಮುರ್ಗೋಲ್ನ ಆಯ್ಸ ಇಜ್ಜತ್ತ ದೇವೇರ ಮಾತಾಡಿನ ಲೆತ್ತೇರಿಗೆ ಆಯುಷ್ಯ ಕೊಡ್ತ ಕೇಳಿ ಜಾಪಾಗೆ ದೂರ್ಕೊಂಡು ಇದೇ ಕೇಂಡತ ತುಲೆ ವರ ದೇವೇರ್ ನರಮಣ್ಯ ಲೆತ್ತದ ಮಾತಾ ಜೀವಿಗಳನ್ನು ಪಕ್ಕಿ ಪರಾಣಿನ ಮಾತಾ ಲೆತ್ತದ ಬಂದರೆ ಎಲ್ಲ ಪುಣ್ಯಕಾಂಡ ನಿಖಿಲಕ್ಕೆ ಆಯುಷ್ಯ ಪಟ್ಟದೆ ಬಲೆ ಮಾತಾ ಬರೋದು ಮಾತಾ ಬತ್ತತೆ ಪುಣ್ಯಕಾಂಡನೆ ಮಾತಾ ಜೀವಿಗಳು ಮಾತಾ ಬತ್ತ ನರಮಣಿ ಓಡಿ ಬೋಣಗಳ ತಡ ಅದೇ ಹೋಗ್ಬಿಡ ಅಯ್ಯೋ ಮಂಡದ ಮರ್ಯಾದೆ ಕಲಾ ಇಷ್ಟ ಗೊತ್ತಾಯ್ತು ನರಮಣಿ ಮಾತಾ ದಿಕ್ಕಗಳ ತಡ ಆಗ್ಬೇಕು ಕೆಲವು ಜನ ಕೆಲವು ದಿಕ್ಕಿಗೆ ಹೊರವರ ತಡ ಆಗ್ಬೋಪೇನೆ ಕೆಲವು ಜನ ದಿನಾಲ ತಡ ಆಗ್ಬೇಕು ಬೇಗ ಹೋಗೋಣ ತಂದೆ అయితే ಕೆಲವು ಆಟದ ಮಾತಾಡ್ತು ಕೆಲವು ಭಾಗಂತೀರ್ ನಾವು ಅಲ್ಪ పోదు బుక్క ಗಾಡಿನ ಬುಕ್ಕೋರಿನ ಕೈಟ್ ಬರ್ತಾನ ಆಯಾಯಿ ಉಂಟಾವನು ಬೇರೆ ಜಾಗಂಟೆ 19 ಗಜ ಮುಖದ ನಿಷ್ಠೆ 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 ಅವತ್ತೇ ಮತ್ತೆ ಏ ಪಕ್ಕುಲ್ಲದ ಗೊತ್ತರ ಮೂಜಿ ನಿಂಗಡೆ ಸಾರಿ ಮುಗಿತ್ತದ ಬರ್ತಾನೆ ಅಂಚ ನಿಷ್ಠೆ
ಅಂದಪ್ಪ ಹೆಂಗ್ ಗೊತ್ತುಂಡು ಈರ್ ಎಂಕಲ ಬಣ್ಣ ಯಾನ್ ಏನ್ ನಕ್ಕನಿ ಕಲ್ಲ ಬಾವ ನಾಟಕಾರ ಸರಿಯಪ್ಪ ಅಂಚಣ್ಣ ಆಯ್ಷ ಬಟ್ಟೆಯಲ್ಲಿ ಬಂದಿರ ಪಂಪೆನ್ ಬಂದ್ರೆ ನರಮಣಿ ಬಣ್ಣಕ ತಡ ಮಾತೆಕ್ಲ ಕೊರ್ದಾತು ನರಮಣಿ ಬತ್ತದ ದೇವೇರ್ನ ಎದುರು ಬಂದೆ ದೇವರೇ ಎಂಜಿನ ಕೊರ್ಪೆ ಅಂತಾರೆ ಬೊಲ್ಪು ಬರಿಯರ ಮಣ್ಣಂಚೂರು ತಡ ಅಂಡಿ ದಾದಾ ಕೊರಿಯರ್ತನ ಕೊರ್ಲಿ ದೇವೇರ್ ಬಂದೇರು ಮಾತೆರೆಗಳ ಕೊರ್ದು ಮುಗಿನ ಮಾರ ಅಯ್ಯಯ್ಯೋ ಒಂಜಿ 35 ವರ್ಷ ಉಂಡು 29 ನಿಕ್ಕಾಡು ಬಾಕಿ ನರಮನೆ ಬೆಚ್ಚಾಯ್ನತಿ ನಿನ್ನೆ 35 ವರ್ಷ ಖಾಲಿ 35 ಬರ್ತದೆ ದಾದಾ ಅನ್ಕೊಂಡು ಯಾನು ಕಂಪನಿ ಎತ್ತು ವರ್ತಕು ಯಾನು ಗುಳೆಪ್ಪನ ಎತ್ತು ವರ್ತಕು ಮದಿಮೆ ಅಪ್ಪನ ಎತ್ತು ವರ್ತಕು ಸೈಪುನ ಎತ್ತು ವರ್ತಕು ಯಾವ ನಮ್ಮ 35 ಯಾವನ್ನೇ ಇಂದೇನು ಮಾತ ಬರೀಟುಕೊಳ್ಳೋ ಮಂಗೆ ಎತ್ತು ನಿಂತೀನಿ ಅಯ್ಯೋ ಮಂಗಗಳ ಬೆಟ್ಟ ನರಮನೆ ಅವತ್ತದು ಅದ ಬೆಟ್ಟ ಅದು ದೇವರ ನಿಮ್ಗೆ ದೇವರೇ ఆయన నరమన్న కూలి దక్కన్న బయట దాయి బొచ్చన్నకేను ఆయనకి ఐసత్ ಹೆಚ್ಚಾವಡೇನೆ ಎಂಕಿರು ಕೊರ್ತನ ದಿತ್ತಿ ಹೆಚ್ಚಾತು ಹೆಚ್ಚಾತು ಎನ್ನೆಟ್ ಒಂಜಿ 15 ವರ್ಷ ಆಯ್ತು ಕೊರಿಗೆ ಏನಲೆಪ್ಪು ಮಂಗೆ ಕೊರ್ನೆ ದೆತ್ತದು ನರಮನೆ ಅಂದ ಆಲೋಚನೆ ಮಾಡ್ತದೆ ದುಂಬು ಬೇರೆ ಕೂತ್ವೆ ಪ್ರಾಣಿ ಇರುತ್ತಲೆ ದೆತ್ತದು 15 ಕೊರ್ನೆ ಕೊರಿ ಬೆಟ್ಟಿಗೆ ಅಲ್ಲಿ ಒಂಜಿ ಬರಿಟ್ಟು ಒಂಜಿ ಬೋರಿ ಉಂಟು ಬೋರಿ ಬಂದಲ್ಲಿ ಯಾನು ತಾನೇ ಕಮ್ಮಿ ನರಮನೆ ಆಡ್ದು 10 ವರ್ಷ ಎಣ್ಣಪ್ಪಾಡುತ್ತೇವೆ ಅಡೆ 25 ನರಮನೆನ 35 ಏತಾಂಡಿ ಅಜಿಪ್ಪ ಆಯ್ ಗಟ್ಟಿಗೆ ಒಂಜಿ ಕತ್ತೆ ಲಕ್ಕಕೊಂಡು ನನಗೆ ದೇವರೇ 10 ವರ್ಷ ಎಣ್ಣ ಇಪ್ಪಾಡು ಎಲ್ಪಾಡು ಅದು ಹೊರತು ಒಂಜಿ ಗುಮ್ಮೆ ಲಕ್ಕಕೊಂಡನಿಗೆ 10 ವರ್ಷ ಎಣ್ಣಪ್ಪಾಡು ಅದು ಹೊರತು ಒಂಜಿ ಪೆರ್ಮಳಿ ಲಕ್ಕಕೊಂಡನು 10 ವರ್ಷ ಎಣ್ಣಪ್ಪಾಡು ಕಡೆ ಕೊಂಜಿ ನಾಯಿ ಲಕ್ಕೊಂಬತ್ಕೊಂಡನಿಗೆ ದೇವರೇ ಮುಕ್ಕಳು ಮಾತ್ರ ಕೊರನಾಗ ಏನು ದಾರ ಕೊಡ್ತೀನಿ ಎಂಕ ಮರ್ಯಾದೆ ಉಂಟ 10 ವರ್ಷ ಎಣ್ಣಪ್ಪಾಡು ಅಂತ 3 ವರ್ಷ ಇಲ್ಲ ನರಮನೆ ಅದು నేను ತುಳಿಯನಾಪನು ಬರ್ತಿ 3 ವರ್ಷ ಆದ್ಮಿ ನರಮಣಿ ಬದುಕೇನ ఆయన ಜೀವನ నేను ಮತ್ತೆ ತುರುತ 15 ವರ್ಷ ಮಂಗ ನಾವು 15 ವರ್ಷ ಮಟ್ಟ ಜೋಕುಲು ಮಂಗಲೇ ಕನೇತ ಎಂಚಿನ ಮಾತಾರ ಜೋಕುಲು ಅಂತ ಆಟ ಬರಲ್ಲ 15 ವರ್ಷ ಉಂಟ ಮಂಗಲೇ ಕನೆ ಅಂದ ಒಲ್ಪಲಾಪನು ಎಂಕಲಾಪನು ಮಲತೋಡೊಂದೇಪು 5 ಮುಕ್ಕ ಬರ್ಪನು ಬೋರಿದ ಆಯುಷ 10 ವರ್ಷ 15 ವರ್ಷ ಹೊರತು 25 ವರ್ಷ ಮುಟ್ಟ ತೂಲೆನ್ನ ಜವನೀರಿನಿ ಬೋರಿದ ಆಯುಷತೆ ಏರ್ನ ಬಿತ್ತಿಲ್ಲ ಏರ್ನ ಬರಲ್ಲ ಮುಕ್ಕುರ್ದ ಕುಣ್ಣ ನೆಲಕರು ಯಾನವನೇ ಹೆಂಗ್ ಗೊತ್ತು 25 ಮುಕ್ಕ ಬರ್ಪನ ವರ್ಷ ಉಂಡಕ್ಕೆ 35 ಅಜಿಪ್ಪ ವರ್ಷ ಮುಟ್ಟ ನರಮಣ್ಯ ಗೊತ್ತಿಕ್ಕನ 5 ವರ್ಷ ಐತೆ ನಿನ್ನೆ ಯಾನೆ ಕಡ್ಪನ್ನಂಚ ಒಂಜಿ ಮದಿಮೆ ಹಾಪುನು ಒಂಜಿ ಒಂತ ಕಳ್ಪುನಿ ಒಂತ ಸಂಪಾದನೆ ಮಾಡ್ಪುನು ಒಂಜಿ ಇಲ್ಲು ಮಾತ ಕಟ್ಟಿದೆ ಆ ಸಾಧಾರಣ ಆನಗ ಅಜಿಪ್ಪ ವರ್ಷ ಬರ್ಪುನು ಮುಕ್ಕ ಬರ್ಪುನು ಕತ್ತೆ ದಾಯಿಸ ಅಜಿಪ್ಪ ಹೊಡ್ತು ಎಲ್ಪ ಮುಟ್ಟ ಕತ್ತೆ ಇಂಚ ಕತ್ತೆ ಬೆರಿಕೆ ಒಂಜಿ ಗಂಟೆ ದಿನ ಇನ್ ಪತ್ತೊಂಪುನತ ಅಂಚ ತುಂಬೋದೆ ತುಂಬಂದೆ ಪುನತೆ ಅಜಿಪ್ಪ ವರ್ಷದ ಮತ್ತೆ ಇಲ್ಲ ತುಲೆಗೆ ಅಂಗಡಿ ಪೋಪುನು ಸಾಮಾನ್ ಬಾತ ಇಲ್ಲಡೆ ವಾಡು ಪೋಪುನು ಕಣಪುನು ಇಲ್ಲಡೆ ವಾಡು ಪೋಪುನು ಕಣಪುನು ಇಲ್ಲಡೆ ಮರ್ಯಾದೆ ಉಂಡ ಅಯ್ಯೋ ಚಾವಡಿಗೆ ಮಾಡಲ್ಲ ಕೆಲಸ ಜಾಗ ಮಣತ್ತು ಮಾಡಿದರೆ ಮಾತ್ರ ಕತ್ತೆ ದಾಯಿಸ 5 ಮುಕ್ಕ ಬರ್ಪನೆ ಗುಮ್ಮೆ ದಾಯಿಸ ಅಜಿಪ್ಪ ಹೊರತು ಎಲ್ಪ ಮುಟ್ಟ ಏರಿ ಎಂಚಿನ ಬಂಡಲ ಬಿಯಗ ಪಾತೆರ್ನ ವ್ಯವಧಾನ ಪುಣಿಗೆ ಮಾತ ಅನುಭವದ ಪುನತೆ ಒಂಜಿ ಮೂಲೆಡ್ಕುಲು ಒಂದು ಇಲ್ಲದೆ ಪನ್ನೆಲ್ಲ ಇಲ್ಲದೆ ಒಂಜೆ ಇಂದೇನೇ ಪಣಂದು ಎಲ್ಪೊಡ್ದು ಬುಕ್ಕ ಎಲ್ಪರ್ಸ ಬುಕ್ಕ ಬರ್ಪುನೆ ಪೆರ್ಮರ್ದ ಆಯ್ಸ ಎಲ್ಪೊಡ್ದು ಸ್ವಲ್ಪ ಮುಟ್ಟ ಪೆರ್ಮರ್ದ ಆಯ್ಸ ಅವು ಪೆರ್ಮರಿ ಎಂಚ ತುಲಿ ನಮ್ಮ ಕೊಂಡು ಓಲಾಂಡ ಗೋಡೆನಾತು ತಿಂದಿನಿ ಒಳ್ಳ ಪೋತು ಕುಡಿಯರ್ನತಿ ಅಂಚನೆ ನರಮಲ್ಲ ಕೊರಿಯಂಡ ತಿಂದಿನಿ ಗೆತ್ತು ಲಕ್ಕಂಡೆ ತಿಂದಿನಿ ಗೆತ್ತಿನಿ ಲಕ್ಕಂಡೆ ತಿಂದಿನಿ ಗೆತ್ತಿನಿ ಕಡೆಕ ಬರ್ಪು ನಾವು ಸ್ವಲ್ಪ ಹೊರತು ನೂದು ಮುಟ್ಟ ನಾಯ್ದ ಆಯ್ಸ ಅವೆಂಚ ಸ್ವಲ್ಪ ವರ್ಷ ಕರಿಬುಕ್ಕ ನಾಯ್ದು ಕಡೆನೆ ನರಮಣಿ ಒಕ್ಕೊಲ್ಲ ಬಟ್ಟ ಅಂತ ಬಾರ್ದುಕೊಂಡು ತಿಂಚ ಕೊರಿಯಂಡ ತಿಂದೆ ಒಂದು ಮೂಲೆ ಹಿಡ್ಕೊಳ್ಳೋ ಕಡೆ ಖಾಲಿ ಒಂಜಿ 35 ನರಮಣಿ ರಾಪುನ ಅಂದ ಒಂಜಿ 100 ವರ್ಷ ಏಮೇದೆಲ್ಲ ಕೊಂಚ 200-500 ವರ್ಷ ಬದುಕುದು ನರಮಣಿ ಇಂಚ ಮಾಡ್ತದೇನ ದೇವೇರ್ನ ಜನ ಮಂಡ್ಯ ಇಲ್ಲದ ಮಂಡ್ಯ ಚೊಡೆ ಪಾತೇರ್ ನಿನ್ನೆ ಇಲ್ಲದ ವಿಷಯ ಎಣ್ಣೆ ಇಲ್ಲದ ವಿಷಯಕ್ಕೆ ಎಣ್ಣವಿಲ್ಲದ ಮಂಡ್ಯ ಚೊಡೆ ಅಂತ ಅನ್ಕೊಂಡು
ಅದಂದ್ರೆ ಎನ್ನ ಬುಡದಿನ ಬಗ್ಗೆ ಬರ್ಪೆ ಮಾತೆರ ತುರುಮಾತನ ಬೇರೆ ಏತು ಪಾತೆರ ಹೆಂಗ್ ಒಂಜಿ ಬುಡದಿಲ್ಲಲ್ಲ ಮದಿಮೆ ಅದು ವರ್ಷ ಈತಾನೆ ಒಂಜಿ ಬಾಳೆದ ಮೋನೆ ತುಪ್ಪನ ಯೋಗ ಇದ್ದೆ ಸನ್ನಿ ವಿರಾಡಿ ಎಂಟು ಎನ್ನ ಪುರುಷೋತ್ತದ ವಿಷಯ ಆಗ್ತಿ ಎನ್ನಡ್ದು ಹೆಚ್ಚ ಬೇಲೆತ್ತಿನ ಅಡ್ಡಾಡಿ ಮೂಜಿ ಮೂಜಿ ಚೋಕು ನೋಡಿ ಸಾಕ್ಷಿ ಬರೋಡ ಏಕ ಪುರುಷೋತ್ತು ಇವರಂತೆ ಪುರುಷೋತ್ತು 2 ವರ್ಷ ಹೋಗುದು ಮೂಟ ಎಂಚ ಇರ್ತೇನೆ ಮುಡಿಯ ಇನ್ನು ಪಂಡಿತ ಸುಖಜ್ಜಣ್ಣ ಇತ್ತೆ ಇಂಬಾಲ ತುಳಿ ಒಂಜಿ ಪಾತೆರೆಂಡ ಪನ್ಯರಿದ್ದು ಓಡೆ ಲಕೊಂಬಪ್ಪಳನ್ನು ಗೊತ್ತುಂಡ ಅಯ್ಯೋ ಆಲನ ಪುರುಷೋತ್ತಕ್ಕೆ ಬರ್ತೀನಿ ಎರ್ಲು ಬರ್ತೀನಿ ಆಲ ಪುರುಷೋತ್ತಕ್ಕೆ ಲಕೊಂಬಪ್ಪು ಏನು ಕಂಡಾಡಿ ಮಾಡ್ಕೊಂಡು ಪ್ರಾಣಿ ಇಲ್ಲ ಒಂದು ಗೊತ್ತುಂಡ ಆಮೇಲೆ ಲಕೊಂದು ಪೋತಲಣ್ಣ ಇನಿ ರಡ್ಡಟೊಂದು ನಿಕಂಟ ಮಾತ್ರ ಬೈದೆ ಒಂಜ ಬುಡೆಗ್ಗಿ ಎಂಟು ಬೋರ್ಡ್ ಇಜ್ಜ ಆಲೆಗೆ ಕಂಡ ನೀತಿ ಕೊಟ್ಟು ರಡ್ಡಟೊಂದು ನಿಗಂಟಾವು ಬರುವಳು ಬತ್ತನ ನಾಡ ಬೆರಿತೊಂದು ಪಾಲೆದಂತಾವು ಮಂಡ್ಯದ ಹುಳ ಇತ್ತು ನಾವು ಸರಿ ಉಂಡ ಕಂಡರಿ ಒಂದ್ಪಡೆ ಇವರು ಇಲ್ಲ ಉಳ್ಳೆ ಒಂದ್ಪಡೆ ನೀ ಕೊಂಚ ಹಾಕಲುಂಡ ಮಂಡ್ಯ ಅಂದೆ ಇದು ಎನ್ನದು ಹೋತಿನ್ಗೆ ದಾದಂದ್ರೆ ಉಂಡು ಆ ಪ್ರಾಣಿ ಉಂಡು ಯಾನೆ ನಿಂದ ಪ್ರಾಣಿ ಯಾನು ಪಾತೆರೋಗು ಬನ್ನಿ ಗೊತ್ತಾನತ ಹಾ ಮಾತ ಪಂಡನ ಮಾತ ಸತ್ಯ ಗೊತ್ತಾನ ಈ ಎಂಡ ಪನಂದೆ ಲಕೊಂಡು ಒಡೆಗ ಪೋದು ಇತ್ತೆ ನಿನ್ನ ಪುರುಷೋತ್ತನಗ ಬತ್ತತ್ತ ಎರಡೇ ಕೆಂಡು ಓಡೆ ಪಾತನೆ ಪಣ ಎಂಡ ಕೆನಂಡೆ ಪಣ ಈಗ ಆದಿನ ವಿಷಯ ಯಾನೆ ನಿನ್ನನ್ನು ಪುಗಾರ್ನೇನ ನಿನ್ನಾನೆ ಯಾನಿಗೆ ಗೊಲ್ಲ ಮೇಯ್ತು ವತ್ತನ ನಿಕ್ಕ ನೆರಪುಡು ತೆಲಿಪೆರೆಟ್ಟಿ ಈಗ ಬೋಡಿಯೋಡು ಯಾಕ ಬೋಡಿಯೋಡು పోయి మేలు తూదు పోడి ಅಂಚನೆ ತುಲೆ ಗಂಡನೆಗೆ ಬುಡದಿ ಏಪ ಮರ್ಯಾದೆ ಕೊರ್ಪು ಜಾಲೆ ಬುಕ ಇಲ್ಲ ಅವು ಗಂಡನಿ ಬುಡದಿ ಬಂದ ಇಲ್ಲ ಎಂಚ ಕೊಡು ಗೊತ್ತುನ್ನ ಇಲ್ಲ ಅಜಿಪ್ಪತ್ತ ಒರಂಬದಂಚ ಕೊಡು ಕಂಡನಿ ಆ ಬುಡದಿ ಆದಿಲ್ಲ ಕಂಡನಿ ಒರಂಬಲಾದ ಕೊಡು ಅವೇ ಸೊಂಪತ್ತಾಜಿ ಏಪ ಕಂಡನಿ ಬುಡದಿ ಆಪೇರ ಆ ನಿಡ್ದು ಬುಕ್ಕ ಬುಡದಿಗೆ ಸ್ವಲ್ಪ ಕಂಡನಿಗೆ ಅಜಿಪ್ಪ ಸಮಾ కండనేకు సొంపని ఓల అపురూప బొడదిగు అజిప ಇಲ್ಲ ಅಜಿಪ್ಪ ಹೆಚ್ಚಿನ ಸೆಟ್ಟಿನಾಲ್ದಾಗೆ ನಾಲತವನ್ನ మరి ఇక్కడే వచ్చేనే ಏರಿ ತುರುಕೆದಿನ ಬೇಟೆಗೆಲ್ಲ ಕಂಡೆ ಆಯಿ ಕಣ್ಣಾಕೋಬಿಡ ಅವು ನಮ್ಮಕ್ಲಿ ದಾದಾಪು ನಮ್ಮಕ್ಕಳನ್ನ ಕಣ್ಣಾಕೋಲ್ಯ ನಮ್ಮಕ್ಲೆ ಕಣ್ಣ ಅಂದ ಆರು ನಮ್ಮ ಮಕ್ಕಳು ಮಾಡಿದ ಅಪ್ಪಗ ಯಾಲ್ಲ ಎಲ್ಲ ಹೊಣ್ಣುಳು ತಿಕ್ಕಿನ ಪಂಜಿನ ಅಪ್ಪಗನೆ ಸೀತಬೋದು ಪಣುವೆ ಮಾತಿರಡ ಪಂಚಾಯತ್ ಮಲ್ಪತ್ತಿ ನೀನು ಅಪ್ಪಗನೆ ಹುಡುಕ ಅಂದ ಯಾರು ಬೆತ್ತೋಲ್ಲ ಎಂಟಕ್ಕೆಂದ ಓಡೆ ಬರ್ತೀನಿ ಪಣೆ ಆತೆ ವಿಷಯ ಆತೆ ಓಡೆ ದೂರ ಹೋಗಿನಂತೆ ನಾನು ನನ್ನ ಅಪ್ಪೇನೆ ಹೋಯ್ನಿ ನನ್ನ ಅಪ್ಪೆ ಹುಷಾರಿಟ್ಟಿಗೆ ಪಾಪ పోయల్ల పరపు సయ్యోడు కొండ పరపు సయ్యోడు అని కాతొందిtte ఎన్నెలే కొడు చట్టం పడి ఎన్నెలే కొడు నీకంటే ఏతి జన సేరు ఏతి జన కట్టలి ఓ ఏతి జన కట్టలి ఈ రోజు కొడుతు పక్క మాతేర్లొప్పి ఏంటి నేను పోయాల పోకంద ఒక దయకేని నిన్న అప్పే పట్టರೆ దైరి నిన్న అప్పే పట్ట నీರಿಗೆ ಬೇಜಾರ నిన్న ಬಂದ నిన్న ఎదురుతున్న రెడ్డి కూలి
ಮುಂದತ್ತ ಸೆಲೆ ಬಿಟ್ಟು ಏ ಅವು ಸೆಲೆ ಮುಟ್ಲೆ ನೀತಿನೇಟ ಒರಿದಿಲ್ಲ ಈಗಿನ ಯಾಪನೆ ಹೋದಾತು ಅಂಚದು ಗುರ್ತದಿ ಕೊಡೋದು ಅಂಚದು ಗುರ್ತದಿ ಕೊಡೋದು ಹಿಂದೆ ಅಂಚತ್ತೆ ಎನ್ನ ಅಪ್ಪೆ ಹುಷಾರಿಗೆ ಕಂಡಿರತ್ತೆ ಯಾನೈಕೋಯ್ ಯಾನು ದಾಯ ಪೋಂಡ ಪರಪ್ಪು ಕೆಣ್ಣಿ ನಿನ್ನ ಕತ್ತ ನೀನು ಎಂಟು ಕಟ್ಟತಿನತ್ತ ಪರಪ್ಪು ಎನ್ನ ಮಗಳೇ ಅಯ್ಯೋ ಬಾಯ್ಕು ಬಿರಿಯಲ್ ಮಾಡ್ಲ ತುಚ್ಚನೆ ಗೊತ್ತುಕ್ಕಿ ಹಾಲಂತ ಬಗಲ್ದಾಳ ತಪ್ಪ ನೀನು ಮುಟ್ಟೆ ಇದ್ದ ಬಿರಿಯಲ್ಲಿ ತುಚ್ಚಿದ್ದೇನೆ ಪಾತೆರ ಬಂದ್ವಿ ನಾವು ಇನ್ನ ಪೂರ ಪಾತೆರಗೆ ಹೋಯ್ತಲ್ಲ ಜೊತೆ ಬನ್ ಬನ್ ಅಪ್ಪೆ ದಾನೆ ನಿನ್ನ ಅಪ್ಪೆ ಯಾನಿದ್ದ ಪನಂದೆ ಪೋಯ್ಲಿ ಕತ್ತ ಬೀಜಾರಿ ಆತ ವಿಷಯ ಇಂಗಿನ ಗೊತ್ತುಂಡೆ ഞാനിത് നാടൊന്ന് പത്തിക്ക ഓരേ അടേക്ക് കുണ്ടാർത്തുന്നേ ಕುಂಟಾಡ್ತಾನೆ ತುಜತ್ತಾಡೆ ಪತ್ತಿച്ച ಈ ಪತ್ತೆ ಈ ಎಂಡ ಮುಂಬಾತಿರೊಟ್ಟಿ ಮೇಲೆ ಈ ಪೋದು ಮೂಜಿ ದಿನ ಕರೀಲಿ ಈ ಏಪ ನನ್ನ ನಾಡೊಂದು ಬೈತೀನಿ ಏಪ ಇದೆ ಯಾರು ಬಂತು ಬಿದಾಣ್ಣಗನಿರೆ ನಾಡೊಂದು ಬತ್ತೆ ಓಡೇಗಿ ಕೂನಗಲ್ಪ ಅಲ್ಪ ಕುಂಟಾಡ್ತಾನೆ ಬೋಪೆ ತೂಪೆ ಈ ತೋಚರ್ ಯಾನ್ ಏಪಲ ಕಲ್ಲದ ಮಿತ್ತೆ ಕೊಳೊಂದಿಪ್ಪೆ ಯಾರು ನೀರು ಡೋಲ್ಲ ಬೋತಾರ ಎನ್ನೊಂದು ಬೊಳ್ಳೋಡು ಕಡಪುಡು ಮಾಡಿ ಎನ್ನೊಂದು ಕಡಪು ಬೊಳ್ಳೋಡು ಈಗ ಕಡ್ಪುಟ್ಟು ಇನ್ನ ಬೆಳಿ ಬರ್ತೀನಿ ಜಮೇಸ್ತು ಅಂದ ಯಾರಂటే నాడియత తీర్తోచి నన్ను ಬೇರೆ ಕಣ್ಣಂತ ಕೂಡ ತಪ್ಪ ಬಿಡತ್ತ ಚೂ ಒವ್ವಾನ್ಲೆ ಎಲ್ಲ ಕಣ್ಣಲಿ ಬಂದ್ಬಿಡುಂಜಿ ನರಮಳಿತ ಬಂದು ನನ್ನ ತಾಟಿ ಮಲ್ಪುಳಿಂದ ಆಲೋಚನೆ ಮಲ್ಪೆ ಅಪ್ಪಗೆ ಸರಿಯಿಟ್ಟು ಇರ್ಲ ಅಮ್ಮೆ ಉಂಟು ಒಂದಿ ಎನ್ನಮ್ಮೆ ತೀರ್ಬೋದು ಕೆಲವು ವರ್ಷ ಆಡುತ್ತ ಮಾರೇದಿ ಎನ್ನಮ್ಮೆ ಸುದತ್ತವರಿಗೆ ಕೆಂಚವತ್ತು ಅವತ್ತಿ ನಿನ್ನಮ್ಮನ ಮೇಲೆ ತೋರಿಯ ಎನ್ನಮ್ಮೆ ಇದೇ ತುಂಬೋತು ಅವತ್ತೆ ನಿನ್ನ ಅಮ್ಮನ ಬಲ್ಲಿ ಏರೇನೆ ನಿನ್ನ ಕತ್ತೆ ಜಾಸ್ತಿ ಎನ್ನ ಒಟ್ಟಿಗೆ ನಾವು ಮಾತ್ರ ನಮ್ಮನೆ ನಾನು ಪಾತೆರೋಗ ಬನ್ನೆ ಮಾರೈತಿ ಇಲ್ಲ ಪೂರ ಪಾಡಿ ಎನ್ನ ಅಮ್ಮೆ ಪೋಯಿ ನೆಡ್ದು ಬುಕ್ಕ ಎನ್ನೊಂದು ಬದುಕಾಯಿ ನಾವು ಒಂದು ಎನ್ನ ಅಮ್ಮೆನ ಜಾಗೃತಿ ನಾವು ಆ ಪ್ರಾಣಿ ಅಂಡ್ಲ ಕತ್ತೆ ಅನ್ವಂತೀನಿ ಬುಕ್ಕ ಎನ್ನ ಅಮ್ಮೆನೆ ಕತ್ತೆ ಅನ್ವಂತನೇನೆ ಇಂಚವನ್ನಿ ಕುಮ್ಮ ಹೆಂಗದಾನೆ ಗೊತ್ತಿಂತೀನಿ ಯಾರು ನಿಂತಿದ್ದೀರ ಗ್ರಾಟ ಅಮ್ಮಲ್ಲ ಇಲ್ಲಪ್ಪ ನಿಕ್ಕೆ ಬೋಡೈನ ಗೊತ್ತಾಬಿ ಬೊಚ್ಚನ್ನ ಬಕ್ಕ ಗೊತ್ತಾಬಿ ನನಗೆ ಆ ಕತ್ತೆರ ಬಂಡೆ ನಿಂಗೆ ಮೇಲೆ ತೋಚೇರಿ ನಿನ್ನ ಅಮ್ಮೆ ಓಡೆ ಬತ್ತೀರಿ ನೈಟ್ಗೆ ಅಮ್ಮೆ ಯಾನು ಇದ್ದ ಕತ್ತೆಗೆ ಅಮ್ಮೆನ ತೀರತ್ತೆ ಇನ್ಸಾನ್ ಕುನಿ ಅವಾಗ ಆಲೆ ಕುಡಿದ ಅಮ್ಮೆಕ್ಕ ಅಂತ ಬಂಡೆ ಆಯ್ಕ ಅವು ಕತ್ತೆರ ಬಂಡನ ಹಾವು ಅವನ್ನು ಕತ್ತೆಯಿಂದ ಬಂಡ ನಾವು ಅವನ್ನು ಹೆಂಗೆ ನಾವು ಅವು ಕತ್ತೆರ ಬಂಡತೆ ನಾನು ನನ್ನ ಅಪ್ಪ ಇಲ್ಲ ಹೋದ್ವಪ್ಪ ಅಪ್ಪ ಕತ್ತೆ ಬಂಡ ಮರಳಿದ್ವಿ ಅವು ಕತ್ತೆ ಈ ಬಣ್ಣಗ ಆవును ಬಣ್ಣತ್ತಿ ಕತ್ತೆಡ ಪೊದಿ ತೆಲ್ಲೆ ಬಣ್ಣಗೆ ಯಾನ್ ಪೊದು ಬಲ್ಲಿದೆ ತೊಂದೆ ಎಂಡ ಕಂಡನ್ನಡ ಬಣ್ಣದ ಅಪ್ಪಗಳ ಇಂಚನೆ ಕತ್ತೆ ಅಭ್ಯಾಸ ಮಾರಾಗಿ ಉಂಟು ನಾನು ಪಂಚ ಮಾಡ್ಕೊಂಡು ಮಲ್ಲಿಜಿ ಯಾನಲ್ಲ ಪನಂದ ಕೊಂಡು ತಪ್ಪಾಪು ಬಂಡೆ ಸೀದ ಇಲ್ಲ ನಡಬತ್ತೆ ಯಾನ್ ಅಲ್ಪತ್ತಿ ಇಲ್ಲ ಇಲ್ಲ ಬತ್ತೆ ನೋಡಿ ಇಲ್ಲ ಬಾಗಿಲ್ ತಕ್ಕ ಪೂರಿತ ನಾಡಿ ಬಾಗಿಲ್ ಇಡೆಡು ನಗಲ ಇರ್ತೋ ಜರ್ ಬಾಕಿಲ್ ದೇರಿಟ್ಟು ಯಾರಿಗೆ ಇದ್ದಕ್ಕಿನ್ನೆ ಬಾಕಿಲ್ ಪಂಚಾಯತಿ ಇರೋ ಭಕ್ತದಾಯ್ತ ಬರೀದು ಮತ್ತೆ ಪಂಚಾಯತಿ ಇರುತ್ತೋಚರಿ ನಿನ್ನ ಕೋಪ ನೆಟ್ಟದ್ದು ವೈಟ್ಲಾತಿ ಕೋಪಡು ಕಮ್ಮಿ కోపడు కమ్మి అండి ఎంత తూనగా బెచ్చేతాపులు వస్తుంది యాను ముల్ప కుంటాడుతును ఎన్న కైటావాడు కెక్కలదావాడు వంజి బల్ పట్టను సಮೇತ మొన్న నాలుగులే గాడిద ಇರ್ಲೆ ಕೊಡಿ ಇರ್ನಟ್ಟುನ ಇನ್ನು ಅಂಚತ್ತು ಬಂಡೆ ಎಂದ ಉಂಡಾ ಆ ಮಲ್ಲೇಜಿ ಎನ್ನ ಅಪ್ಪ ಮೆಂಗು ಕೊಡ್ತೀನ ಅಂಕರ ಪೊನ್ನು ಅಂಕರ ಬಡಿಚಿ ಪೂರ ಪುಂಜೋಲ್ಲಾಕದ ಬಲೆ ಇದ್ದಿನ ಮಲ್ಲ ಪೂರ ಅಂತಾಳೆ ಏರ್ಲ ಬರೋಚಿ ಯಾನು ಎಲ್ಲ ತುಯರ್ತಪ್ಪೆ ಈ ಜನ ಬುಕ್ಕ ತುಯರ್ತಾನೆ ಯಾನು ಬರೋಡು ನಾನು 15 ಕೊರೋಡು ಅನ್ಕೊಂಡು ವಿಷಯ ಮೊನ್ನೆ ಮಾರೇಜಿ ಮೂಜಿ ಸರ್ತಿ ಸೇರ ಇಲ್ಲ ಕಾಯ್ಜಿ ಮೂಜಿ ದಿನೋಕ್ಕಿಯ ಬ್ರಹ್ಮಗಳ ಸಲ ಅಂದ್ರೆ ಹಂಗೆ ದಾನಬಂತ ಗೊತ್ತುಂಡೆ ಇಲ್ಲ ತರ್ಪಲ್ಲ ಇಲ್ಲ ಪಂಡಿತ ಹೋಗಿನ ಮಲ್ಲಿಗೆ ಬಂದಿದೆ ಆಗ ನಮ್ಮ ಮುಂಡು ಕತ್ತಿಜ್ಜ ಆಯ್ಕೆ ಅಂಬಡದ ಮರಕು ಒಂಜಿ ಅಡೇಗ ಕುಟ್ಟು ತುಚ್ಚಿದ ಗುರ್ತವು ಅಂದೆ ಗುರ್ತು ಮುಂಡು ಕತ್ತಿದೆ ಮುಂಡು ಕತ್ತಿ ಅಂಬಡದ ಕುತ್ತಿ ಅಂಬಡಿ ಐದು ಎನ್ನ ತಿಗಲೆಗೆ ಕೊಡು ನೀರು ತಿಕ್ಕಿಗೆ ಆಗತ್ತೆ
ಪನರ ಇರಿಚಾನ ಅಂತ ಮನೆಯಲ್ಲಿ ಇರಿಚಾನ ಮಲ್ಲೆ, ಮಲ್ಲೆ. ಅಂಚ ಪೋಯತೆ ಮಲ್ಲೆ ಎಂಕ್ ಈ ಬೋಯಿನಿಟ್ಟು ಬೇಜಾರು ಬೋಯಿನಿಟ್ಟು ತರವೆಚ್ಚಲ್ಲ ಅದ ಹೋದು ದಿನ ತಾನು ಇದು ಮುಜಾಡು ಮೂಜಿ ದಿನ ನಾನು ಮಲ್ಲ ವಿಷಯನ ಎಂಚಿನ ಮಲ್ಲ ವಿಷಯ ಮೂಜಿ ದಿನೊಟ್ಟು ಒಂಜಿ ಬುಡೆದ್ದಿ ಆಯ್ನಾಳೆ ಕಂಡನಿಡ ಪನಂದೆ ಪೋತಲ್ ನಂದ ಐತ ಅರ್ಥದಯ ಈ ಬಂದು ಅಪ್ಪೆಲ್ಲಡೆ ಜ್ಞಾನ ನಂಬೋಡತ್ತ ಮೂಜಿ ದಿನ ತಾಯಿ ಬರ್ತದ ಕರಿಕ್ ಮಾಡದನಿ ಅಲೆ ಕೇಳಿದ್ರೆ ಇದು ಪುಸ್ತಕಿಗೆ ಪಕ್ಕಡಿಗೆ ಬಲ್ಲವಾಗ. ಕರವಿನ ಬಂಡಿಗೆ ಕಾಲ ಬರ ಪೇಂಟದ ಬಂದಲ್ಲಿ ಮದ್ವೆ ಅಲ್ಲಿ ಒಂಚಿನ ಮತ ಕಲ್ತದ ಬೈದ ಬೇರೆ ಗೊತ್ತಿಲ್ಲ ಅಪಾದಕ್ಕೆ ಸುರುಟಾತನ ಇತ್ತಾಬಿನ ಹಾಬಿನಿ ಅಪ್ಪಗೆ ಎಂಕಲ ಅರ್ಬುತ್ತದೆ ಕೂತ್ಕೊಂಡಿರು ಮೇರ್ಲ ಮಲ್ಲ ಅರ್ಬುದ ಕೀಲೆ ಕಟ್ಟು ಜುವ ಮಾತ್ರ ನೆತ್ತಲೆ ಕಪ್ಪುನಿ ಎನ್ನ ಬಾರಿ ಬರ್ಲುಂಡು ಜುವ ಎನ್ನ ಮಂಡೆ ತಲ ತಿಕ್ಕು ഞാൻ ഇല്ലടെ പോയത്തെ ഇല്ലടെ പോനക എന്ന അപ്പയെ ചെത്തിനാൽ പറ്റിയത് അരേൻ തൂനക എല്ലാം തീയിലേത്തീന് മകളെ തീയിലെത്ത ഇടുക്കാന്ന് ലക്കത്ത് തുള്ളിയത് തുള്ളി പോട്ടിക്ക് ഇടുക്കാന്ന് ലക്കത്ത് കുട്ടിയെ തടക്കത്ത് ഇടുക്കാൻ ലക്കത്ത് കുള്ളിയത് അപ്പൊ ഉഷാറായ രണ്ടാടത്തെ അപ്പൊ ഞാൻ അവിടെ കൊണ്ടത് പാത്തേർ തന്നക കത്തലാവുന്ന് പത്തത് ಕತ್ತಲಾವೊಂದು ಮಲ್ಲಿಗೆ ಬರಿಯಲಾಪುಡ ಅಲ್ಲಿ ಬರ್ದು ಬರಿಯದ ಗಾಡಿ ಚೇತ ಅಂತ ಬಡದು ಉಂತುದಿತ್ತೆ ಆಯ್ತಾ ಮಣದಾನಿ ಅಂತ ತೂಳಗೆಂಚಿನ ಎಲ್ಲ ಮಲ್ಲ ಬಾವಿ ಬತ್ತಿಲೇತಿ ಮಲ್ಲ ಬಾವಿ ಬತ್ತಿ ಆಯ್ ಬತ್ತ ಬಂಡಿ ನಿನ್ನಂತ ಒಂದು ಎತ್ತ ಸಮಯ ಆಡಿಯ ಈ ಬತ್ತಿ ನೆಟ್ಟೆ ಅಂಡಿ ನಮ್ಮಂತ ಬಜಿಲ್ ಮಲ್ಪುಗನಾಕಿ ತಾನೇ ಬಂಡೆ ನಿನ್ನ ಬಾವೆ ಎನ್ನ ಬಾವಿ ಬಂಡಿನಿ ಯಾನು ಬಜಿಲ್ ತಿನ್ನಂತ ಸುಮಾರು ಸಮಯ ಅಂಡೆ ಕೊಂತ ಬಜಿಲ್ ಮಲ್ತುಕೊರು ಬಂಡಿ ಯಾನ್ ಬಂಡೆ ಯಾನ್ ತಾರೈ ಬೆರೆದು ಕೊರ್ಪೆ ಬಜಿಲ್ ಈರೇ ಮಲ್ಪುಲೆ ಬಂಡಿ ಇತ ಪಕ್ಕ ಬಾವೆ ಬಜಿಲಿ ತಿನ್ನೋಡು ಬಂಡಿ ಬಕ್ಕ ಏತೋ ವರ್ಷದ ಬಕ್ಕ ದಿಕ್ಕಿಲೆ ಕತೆ ಅಂತ ಬಾವಾಗ ಬಜಿಲ್ ಮಲ್ತುಕೊರಿ ಈ ತಾರೈ ಪಿರೆಯ ಆಯೆ ಬಜಿಲು ಮರೆ ಬಜಿಲ್ ಬರ್ತೆ ಆನಿದ ದಿನ ಒಂಜಿ ಬಜಿಲಿ ಮನೆಗೆ ದಿನ ನೆಟ್ಟ ಇದೆ ಬಕ್ಕ ಮೂಜನ ದಿನ ದಾನ ಆತು ನಿಕ್ಕೆ ಹಾಲಿ ಯಾರು ಬಿದಾಡ್ರಿ ಅಂದಿತ್ತೆ ಕಾಣೆ ಬೊಲ್ತು ಬಿದಾಡ್ರಿ ಅಂದಾರ ಬಕ್ಕೊಂಜಾಂಡೆ ನಾನಂಡೆ ಎಲ್ಲ ಬಕ್ಕೊಡ್ತಿ ಮೆಗದಿಚ್ಚಲ ಹಲಗಂಡಲ್ಲಿ ಬತ್ತಿ ಎಲ್ಲೇ ಬಾವಿ ಎಲ್ಲಿ ಬಾವಿ ಬತ್ತಿ ಬಿಡಿ ಆಳಿಲ್ಲ ಯಾರು ತೂತಿಲೆ ಹೆಚ್ಚಿ ಹೆಂಗೆ ನಿಜವಾದೆ ಎಲ್ಲೇ ಬಾವಲಿ ಮತ್ತೆ ಯಾರ ಮನಸ್ಸಿತ್ತೀನಿ ಹೆಂಗೆ ದಾದನ ಸೋಲ್ಡ್ ಇನ್ನೊಂದು ಸಿಕ್ಕಿದ್ದೀನಿ ಸೋಲುಡನ್ನೆಲ್ಲ ಸಿಕ್ಕಿದಿಲ್ಲ ತಾತಾತನತ್ತ ನನ್ನದಾದ ಅಲ್ಪ ಆಡಲ್ಲ ಆಗ್ಲೂ ಇಲ್ಲ ಬಿನ್ನೇರ್ ಮನೆ ಸೀದಾ ಬಿಟ್ಟು ಬರ್ಪನೆ ಕಂಟ ಅಲ್ಪನೆ ಉಂಟೆ ಉಂಟದಾದಾಗ ಎಲ್ಲ ಎಲ್ಲಿ ಬಾವಿ ಪಂಡೆ ಎಂಚಿನ ಎಂಕ ಈ ಎಂಕಲ್ ಮಾತ ಮುಳುಪುನ ಈ ಬಿಡ್ತು ಬೋಪುನ ಈ ನೀವೊಂದು ಗಮ್ಮತ್ತು ಮಲ್ಪುಗ ಅಲ್ಲಿ ಇನ್ನಿ ಇಷ್ಟೊಂದು ಜೀವನದ ಮುಂಕು ಬಂಜಿದೊಳಗೆ ಓಡ್ಬೋದು ಅತ್ತೆ ಮಾರೇನೆ ಎನ್ನ ಮುಡಿಯಪ್ಪ ಅಪ್ಪೆಲ್ಲಡ ಬಿನ್ನರ್ ಗಟ್ಟಂದು ಬರ್ತೀನಿ ಎಲ್ಲೇ ಬೇವತ್ತು ಗಮ್ಮತ್ ಮಾಡ್ಕೊಂಡ ಈಗ ಅರ್ಥೊಂಡೆ ಗಮ್ಮತ್ ಮಲ್ಪುಗ ಅಂಜತ್ತೆ ಈಗ ಅಪರೂಪ ಬೈದಿನತ್ತ ಆಯ್ಕೆ ಅನ್ನ ಅಪ್ಪೆಲ್ಲ ಬಂಡೇರಿ ಮಾತೆಲ್ಲ ಉಳ್ಳೇರತ್ತ ಇನ್ನು ನೂ ಕಟ್ಟಿಯ ಮಲ್ಪುಗ ಅಂದು ಸೇಮೆ ದಡ್ಡೆ ಮಲ್ಪುಗ ಅಂದು ಅಂಚ ಸೇಮ ದಡ್ಡೆ ಈ ತಟ್ಟೋಡು ಹರಿಯುತ್ತೇನೆ ಹಿಂಗೆ ಎತ್ತದು ಕಡೆ ಏರು ಕಡೆ ನೀರಿ ಕಡೆini ಬಾವಿ ಪುಂಡಿ ಮತ್ತೆ ಪುಂಡಿ ಮತ್ತಿಲ್ಲ ಬಾವಿ ಬಾವಿ ಏರು ಒತ್ತಿ ನೀರು ಏಳು ಬನೊಚ್ಚಿ ಪಂಪುಜಪ್ಪ ಒತ್ತಿಲ್ಲ ಬಾವಿನಿ ಅದೇ ಪತ್ತಿ ನೀರು ಪತ್ತಿನಿ ಮಾತ್ರ ಯಾನ್ ಮನದನಿ ಎಲ್ಲ ಬಾವಿ ಬತ್ತಿ ಸೇಮೆ ದಡ್ಡೆ ತಿನ್ನೋಡು ಮಂಡಿ ಕಡೆಗೆ ಉಂಡಿ ಮಲ್ತಿ ಆಯ ಒತ್ತಿ ಈ ಪತ್ತಿಯ ನಿಕ್ಕಿ ಅಪಗಾಡ ಆಯ್ತ ಮನದನಿ ಬೈದೋಲೆತ್ತ ಬೈದೋಲಿ ವಿಷಯ ಉಂಡತೆ ಹಾಲು ಎಲ್ಲ ಮಲ್ಲಾಲ್ ದಾದ ಬಂತಲೆ ಬಲಿಪುರ್ನಾಲೆ ಹಾಲು ಬಂಡಲೆ ನಿನ್ನ ಸೀರೆ ಭಾರಿ ಹೆಡ್ಡೆಂಡು ಹೆಂಗೆ ಸೀರೆ ಕೊರುಂದು ಬಂಡಾಲೆ ಬೊಕ್ಕರಿನ ಕೊಡಿದು ಬಂಡಲ್ ನಿನ್ನ ರಾಕೆ ಹೆಡ್ಡೆಂಡು ಅವು ಹೆಂಗೆ ಕೊರುಂದು ಯಾನ್ ರಟ್ಟೆಯನ್ನು ಕೊಡ್ತು ಇಂಚಲ್ಲಿ ಬರ್ರೆ ಐನ್ ರಟ್ಟೆಯನ್ನು ಕೊಡ್ತಾಕ್ಲಿ ಅಂದ ಕಾತಿಂದೆ ಇಂದೇನು ಜೆತ್ತೊಂಡರೆ ಮನದಾನಿ ಅಂದ ನೀನು ಮನದಾನಿ ಅರ್ಧದ ಮತ್ತೆ ಜೆತ್ತೊನೊಚ್ಚ ಅಂಚೆಲ್ಲ ಕಾತಿನಿ ಕಿಚಿಂದಾನ ಒಕ್ಕ ತೂಪೆ ಒಂದು ಅಂಗಡಿ ಹೋತೆ ತೊಂದ್ಕೊಂಡ್ರೆ ಅವಳು ಬಾಕಿಲತ್ತಿ ಅವಳು ಬಾಕಿಲ್ ಬಾರ್ದು ಅಂಚೆಲ್ಲ ಕಾತುಂತೀನಿ ನಿನಗೆ ನಾನು ಆಯ್ತ ಬಂಜಾರ ಉಂಟಾರ ತೆಟ್ಲಿಲ್ಲ ಬುರ್ದು ಜಿಯಾನ ಸಮಾವು ಅದೇ ಈತೆ ಅಪ್ಪೆಲ್ಲಡೆ ಪೋಯ ರಡ್ಡು ಮುಗಿ ದಿನ ಕುಲ್ಯ ಭತ್ತದ ಮುಟ್ಟ ಬೊಳ್ಳೆ ಕುಜಲ ಹೋಯ್ತಿಲಕ್ಕ ಏನನ್ನು ಮಂಗೆ ಮಲ್ಪೆರ ತಗೊಂಡುಲ್ಲತ್ತ ಏನಾನ ದಾನೆಂದೇನಿತಾಯಿ ನೀನು ತೂದು ಎನ್ನು ನೆಂಚಿನಿ ಕರ್ಮೋಣ ಎಣ್ಣೆ ನಾವು
ಯಾನ್ ಪನ್ಪುನ ಇಸಯಕ್ಕೆ ಇನಿಕ್ ಯಾನ್ ನಿನ್ನ ಕಂಡ ನಿಲತ್ತು ನನ ಈ ಎನ್ನ ಬುಡೇತಿಲತ್ತು ಮರ್ಯಾದಿಡು ಈ ಎನ್ನ ಇಲ್ಲಿನ ಕುಡಿದು ಪೋ ಮರ್ಯಾದೆ ಇತ್ತು ಎಂಡ ಬೆಂಗಿರಿ ಬಾತರಚ್ಚಿ ಯಾನ್ ಬೆಚ್ಚಡುಲ್ಲೆ ಏತು ಬೆಚ್ಚಡಲ್ಲ ಅಂತ ಜಪ್ನೈತಿ ಮಾರೆ ಓ ನಡಪು ಏತು ನಡಪರೆ ಹೋಲ ಇಲ್ಲ ಮೈಪನೆ ಖುಲ್ಲೇ ನಡಪು ನಡಪು ಗಾಡಿ ನಡಪು ಬಾಪು ಜನಿ ದಾಯ ಬಾಪು ಜಾ ಕಾಯಿ ಬಾಪು ಜಿ ಕಾಯಿ ನಡು ಕಣ್ಣ ಹಾ ಬನ್ನಿ ಮುನಿಸೆ ತಕೆ ತನ್ನಿನಿಯನ ಪಾದವೇ ವಲುದಿಗೆ ಗತಿಯಂತೆ ಮುನಿಸೆ ತಕೆ ತನ್ನಿನಿಯನ ಪಾದವೇ ಒಲಿತಿಗೆ ಗತಿಯುತ್ತೆ ಜನನಗರೇ ರಾಮನ ಪ್ರಜೆ ಸತಿಯನು ಬಡೆ ದಟ್ಟಿದೆ ಜನನಗರೇ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದೆ ಮುನಿಸೇತಕ್ಕೆ ತನ್ನಿನಿಯನ ಪಾದವಿ ಕಟಿಗೆ ಒಲಿತಿಗೆ ಜನನಗರಿ ರಾಮನ ಪ್ರತಿ ಸತಿಯನು ಬಡಿದಟ್ಟಿದರೆ ಮುನಿಸೇತಕ್ಕೆ ನೀನು ಬಂಡಿ ಬಿಟ್ಟಿಗೆ ಪೋಯರೆ ಯಾಕಂದ್ರೆ ಇರ್ನೊಟ್ಟಿಗೆ ಬಲ್ತೊಂದು ಬೈದಿನಾಲ ಅತ್ತೆ ಕೆಲನೆ 10 ಜನ ಸೇರ್ದು ಇರೇನೆ ಹೆಂಗ್ ಮದ್ಮೆ ಮಲ್ತು ಕೊಡ್ತೀರಿ ಹಾಕ್ಲೇನ್ ಮಾತಿರ್ಲ ಲೆಪ್ಪುಲಿ ಒಂದು ಊರು ಗೊತ್ತುಂಡತೆ ನೀವು ಶ್ರೀರಾಮಚಂದ್ರ ಇಕ್ಕಿಲಂಚಿನ ಊರು ಈ ಊರು ದಾದಾತನ ಗೊತ್ತುಂಡೇರಿಗೆ ಹಂಚಿನ ಶ್ರೀರಾಮಚಂದ್ರನ ಕೊಡಿದಿ ಸೀತಾ ಮಾತೆ ಆರೆ ಹೋದು ರಾವಣನ ಪಪ್ಪನಾಗ ಹೈದು ಭಕ್ತ ಬರ್ತದೆ ನಿನ್ನ ಶ್ರೀರಾಮನ ಸೇರ್ತಿದ್ದೀರಿ ಶ್ರೀರಾಮನೇ ಅಂಚಿನ ಶ್ರೀರಾಮನೇ ಸೀತೆಲೆ ಗೊತ್ತೊಂದಿಗೆ ಇವಾಗ ಈರುವ ಲೆಕ್ಕ ಈರು ಎಂಟು ಬಂದ್ಪುಣ್ಯ ಅಂದೆ ಇದು ಶ್ರೀರಾಮರ್ದೆಲ್ಲ ಬಾರಿ ಮಲ್ಲ ಜನನ ಎಂತ ಈ ಪುರಾಣ ಕಲ್ಪವನ್ನ ಎಂಟು ಪುರಾಣ ಕಲ್ಪವ ಅಲ್ಲಿ ಹೆಂಗ್ ಕುಡ್ಸೋತ್ತು ನಂಚೆ ಕಲ್ಪ ರಾಮೆ ದನೆ ದನೆ ಮಂಡ ಸೀತಾ ಮಾತೆ ಒತ್ತೊಂದಿದ್ದೀರಾ ಬಿರ ಬತ್ತಿ ಬತ್ತ ಸೀತೆನ ಒತ್ತೊಂದಿ